ನಮಸ್ಕಾರ. Count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡದಿಂಜಿನ ಸೊಲ್ಮೆಲ ಏನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲ್ ಅವು ಬಕ್ಕ ದಾಲ ಅತ್ ಕುಕ್ಕು ಕೊದ್ದೆಲ್ ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೋಂಗ. ನಮ್ಮ ಮುಲ್ಪ ಸುಮಾರು 4 ಪರಂದು ಕುಕ್ಕು ದೆತೊಂದ ಎಂಚಿನ ಮತ ಅಟ್ಟಿಲಗ್ ಕಾಟ್ ಕುಕ್ಕು ದೆತೊಂಡೆ ತೂಲೆ ಕಷಿ ಅತ್ ರಡ್ಡ್ ಮಲ್ಲ ಚಮಚೆಡ್ ಪತ್ತುನಾತ್ ಬೇಸೊಪ್ಪು ಅರ್ಧ ಒಗ್ಗರಣೆಗ್ ಅರ್ಧ ಮಸಾಲೆಗ್ ಅರ್ಧಡ್ದ್ ಮುಕ್ಕಾಲು ಎಲ್ಯ ಚಮಚದಾತ್ ಮೆತ್ತೆ ಒಂತೆ ಒಗ್ಗರಣೆಗ್ ಒಂತೆ ಮಸಾಲೆಗ್ 3 ಎಲ್ಯ ಚಮಚದಾತ್ ಸಾಸೆಮಿ ಮಸಾಲೆ ಮಲ್ಪನಗ ರಡ್ಡ್ ಮಲ್ಲ ಚಮಚದಾತ್ ಕಡಲೆ ಬೇಳೆ ಗಲಸ್ಲೆ ಮಸಾಲೆಗ್ 1 ಎಲ್ಯ ಚಮಚದಾತ್ ಜೀರಿಗೆ ಅಂಚನೆ 3 ಎಲ್ಯ ಚಮಚದಾತ್ ಕೊತ್ತಂಬರಿ ಬೀಜ ಅಂಚನೆ 12 ಗಟ್ಟದ ಮುಂಚಿ ಒಂತೆ ಒಗ್ಗರಣೆಗ್ ಒಂತೆ ಮಸಾಲೆಗ್ 3 ಮಲ್ಲ ಚಮಚೆಡ್ ಪತ್ತುನಾತ್ ಉರ್ದಬೇಳೆ ಒಂಜಿ ಚಿಮ್ಟಿದಾತ್ ಹಿಂಗ್ ಪಿರಿದ್ನ ತಾರಾಯ ಒಂತೆ ಕಡಿಮೆ ಅರ್ಧ ಗಡಿತಾತ್ ಅಥವಾ ಒಂಜಿ ಇಡೀ ಗಡಿತಾತ್ ಅಂಚನೆ ಒಂತೆ ಬೆಲ್ಲಲ ಬೋಡ ಆಪುಂಡು ಒಂಜಿ ಹಿಡ್ದು ರಡ್ಡ್ ಮಲ್ಲ ಚಮಚೆಡ್ ಪತ್ತುನಾತ್ ಉಪ್ಪು ರುಚಿಕ್ ತಕ್ಕ ಒಂತೆ ಒಗ್ಗರಣೆ ಮಲ್ಪನಗ ಅಂಚನೆ ಒಂತೆ ಮಸಾಲೆ ಮಲ್ಪನಗ ನಮ್ಮ ಮುಲ್ಪ ಅಚ್ಪೆ ಎಮ್ ದಾತ್ ತಾರೆದ ಎಣ್ಣೆ ಗಲಸದ ಸುರುಕಾದ ಕುಕ್ಕುನು ಬೇಪಗ ಐಕ್ ಬೋಡಾದ ಕುಕ್ಕುನು ಒಂಜಿ ಎಲ್ಲಿಯ ಬೂಗೋಣಿ ಹಿಡಿದೆತ್ತೊನ್ಲೆ ಬಕ್ಕ ಕುಕ್ಕು ಮುರ್ಕುನಾತೆ ನೀರು ಮೈಪ್ಲೆ ಅಂಚನೆ ಒಂತೆ ಉಪ್ಪಿರ್ಕ್ಲೆ ಅಂಚನೆ ಒಂಜಿ ಬೆಲ್ಲದ ತುಂಡ್ಲ ಪಾಡ್ಲೆ ಇತ್ತೆ ಮುಚ್ಚಲ ಪಾಡ್ದ ಬೇಪಲೆ ಇತ್ತೆ ಮಸಾಲೆ ಮನ್ಪುಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ದೆತ್ತೊನ್ಲೆ ಬಣಲೆಗೆ ಒಂತೆ ಬೆಚ್ಚ ಮುಟ್ಟನಗ ಒಂತೆ ತಾರೆದೆಣ್ಣೆ ಪಾಡ್ಲೆ ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಬ್ಯಾಡಗಿ ಮುಂಚಿ ಪಾಡ್ದ ಮಕ್ಪಲೆ ಅಂಚನೆ ಒಂತೆ ಕಡಲೆಬೇಳೆ ಪಾಡ್ಲೆ ಇತ್ತೆ ಉರ್ದ ಬೇಳೆ ಪಾಡ್ದ ಮಕ್ಪಲೆ ಇತ್ತೆ ಮೆತ್ತೆ ಪಾಡ್ಲೆ ಅಂಚನೆ ಸಾಸಮಿ ಪಾಡ್ಲೆ ಇತ್ತೆ ಬೇಸಪ್ಪು ಪಾಡ್ಲೆ ಇತ್ತೆ ಕೊತ್ತಂಬರಿ ಬೀಜ ಪಾಡ್ಲೆ ಇತ್ತೆ ಜೀರಿಗೆ ಪಾಡ್ಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡ್ ಲಾಯ್ಕ್ ಘಮ ಘಮ ಬನ್ನಗ ಬಣಲೆನು ಜಾವಲಿ ಅಂಚನೆ ಒಂತೆ ಚಪ್ಪಾಯರ್ ಬಿಡ್ಲೆ ಇತ್ತೆ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ ಐಟ್ ಲಾಯ್ಕ್ ಪೊತ್ತು ದೀತಿ ನಂಚಿತ್ತಿನ ಮಸಾಲೆನ್ ಪಾಡಂಪೋಲೆ ಇತ್ತೆ ಪಿರೆ ದೀತಿ ನಂಚಿತ್ತಿನ ತಾರ ಪಾಡ್ಲೆ ಇತ್ತೆ ಮಿಕ್ಸಿ ಚಾಲ್ ಮಲ್ತದ ಸಣ್ಣ ಅರೆಪ್ ಮಲ್ಪೆ ಇತ್ತೆ ಕುಕ್ಕುದಂಚಿ ಗಮನ ಪಾಡಗ ಮುಚ್ಚಲ ದೆತ್ತು ತೂವನಗ ಕುಕ್ಕು ಲಾಯ್ಕ್ ಬೇಯ್ದಂಡು ಅಂಚನೆ ಬೆಲ್ಲಲ ಲಾಯ್ಕ್ ಕರದಂಡು ಇತ್ತೆ ಸ್ಟವ್ ಬಂದ್ ಮಲ್ಪೊಲಿ ಇತ್ತೆ ಒಗ್ಗರಣೆ ಮನ್ಪುಗ ಐಕ್ ಬೋಡಾದ ಮಸಾಲ ಪೊತ್ತದ್ನವೇ ಬಣಲೆ ದೆತ್ತೊನ್ಲೆ ದಲ ದೆಕ್ ದೀಪಿನ ಅಗತ್ಯ ಇಜ್ಜಿ ಬಣಲೆಗೊಂತೆ ಬೆಚ್ಚ ಮುಟ್ಟನಗ ತಾರೆದ ಎಣ್ಣೆ ದೆತ್ತೊನ್ಲೆ ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಸಾಸೆಮೀನು ಪುಡಪ್ಲೆ ಇತ್ತೆ ಸಾಸೆಮಿ ಪಟ ಪಟ ಪುಡಾವನಗ ಉರ್ದಬೇಳೆ ಪಾಡ್ಲೆ ಇತ್ತೆ ಉರ್ದಬೇಳೆ ಕಂದ ಒಂದು ಬನ್ನಗ ಬೇಸೊಪ್ಪು ಪಾಡ್ಲೆ ಅಂಚನೆ ಮತ್ತೆ ಹಿಂಗೆ ಪಾಡ್ಲೆ ಇತ್ತೆ ಒಗ್ಗರಣೆ ತಯಾರಾವನಗ ಸಣ್ಣ ಕಡೆ ದೀತಿ ನಂಚಿತ್ತಿನ ಮಸಾಲೆದಾರೆ ಪಾಡ್ಲೆ ಓ ಜಾರಡ್ ಮಸಾಲೆ ಕಡೆದರ ಅವೇ ಜಾರಡ್ ನೀರು ತುರತ್ ಪಾಡ್ಲೆ ಇತ್ತಂತೆ ಉಪ್ಪಿರ್ಕ್ಲೆ ನಿಕ್ಲೆ ಕಚ್ಪು ಏತ್ ದಪ್ಪ ಬೋಡ ಏತ್ ಕಡಿಮೆ ಬೋಡ ಆಯ್ತ ಪ್ರಕಾರ ನೀರ್ ಮೈಪ್ಲೆ. ಇತ್ತೆ ಅರೆಪು ಕೊದ್ದಿಯೊಂದು ಬನ್ನಗ ಬೈಪ ದೀತಿ ನಂಚಿತ್ತಿನ ಕುಕ್ಕುನು ಒಂಜೊಂಜೇನೆ ದೀವಂಪೋಲೆ. ಇತ್ತೆ ಕೊದ್ದೆಲ್ಲನ ಕುಕ್ಕುದ ಮಿತ್ತ ಈ ನಮನೆ ಮೈಪ್ಲೆ. ನಮ್ಮ ಕುಕ್ಕು ಬೇಯ್ಪ ದೀತಿ ನಂಚಿತ್ತಿನ ಬೆಲ್ಲದ ನೀರ್ಲಾ ನೆಕ್ಕು ಮೈದಾ. ಇತ್ತೆ ಕೊದ್ದೆಲ್ ಕುಡಾರ ಈ ನಮನೆ ಕೊದ್ದಿಯೊಂದು ಬನ್ನಗ ಸ್ಟವ್ ಬಂದ್ ಮಲ್ಪ್ಲೆ. ಹೇ ಕುಕ್ಕುದ ಕೊದ್ದೆಲ್ ತಯಾರಾತಂಡು. ಈ ರೆಸಿಪಿ ನಿಕಲು ಬೆಚ್ಚ ಬೆಚ್ಚ ಪುಲಂತೆ ನುಪ್ಪು ದೊಟ್ಟು ಬರೀಟಿ ಸೆಂಡಿಗೆ ಅಂಚನೆ ಕುಕ್ಕುದ ಕೆತ್ತೆ ಉಪ್ಪಡ್ ದೊಟ್ಟು ಬಲಸ್ಲೇ ಫಸ್ಟ್ ಕ್ಲಾಸ್ ವನಸಾಪುಂಡು. ಈ ರೆಸಿಪಿ ನಿಕಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಣ ಪಂಡದು. ಎಂಚಿನ ಕೊಡಲಾತ್ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟಿ ಇತ್ತಿನಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರಪಡೆ. ಅಪಗ ಏ ಪಲಪ ಸತ್ಯವೆನ್ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತಾ ವಿಷಯ ಸುರುಟೇ ತಿಕ್ಕೊಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ದೋಸ್ತಿ ಆಡ್ಲಿಡ ಶೇರ್ಲ ಮಲ್ಪ್ಲೆ.